ದಾಯಿ ಇಷ್ಟ ಕೆಂಡಾರ ಪನೊಂದಿದ್ದೀರಿ. ದಾಯಿ ನವಿಲು ಇಷ್ಟ ಇರಿ? ಇಷ್ಟ ಇರೇಗ ದಾದ ಕಷ್ಟ. ನವಿಲ್ ಒಂದ್ ನವಿಲ, ನವಿಲ್ ಎರಡು ನವಿಲ, ನವಿಲ್ ಮೂರ್ ಮೂರ್ ನವಿಲ, ನವಿಲ್ ನಾಲ್ಕು ನಾಲ್ಕು, ನವಿಲ್ ಐದು ನವಿಲ. ಕೋಗಿಲೆ ಮೂರ್ಲಿ ಕೋಗಿಲೆ ಕೋಗಿಲೆ ಕೋಗಿಲೆ. ಎಸ್ ಬಾತೊನ್ನ ನಿಗಲ್ ತೂದಿಪ್ಪರ್ ಸೋಷಿಯಲ್ ಮೀಡಿಯಾಡ್ ಅರ್ನ ಅಂಚಿನ ಹವಾ ಪುರ ಉಂಡು. ಅಂಡ್ ವ್ಲಾಗ್ ಮಂತೊಂದು ನಮ್ಮನ ತೆಲಿಪೊಂದು ಇಪ್ಪುನಂಚಿನ ಒಂಜೆಡ್ಡೆ ಕಂಟೆಂಟ್ ಕ್ರಿಯೇಟರ್ ಲಾಂದ್. Your time is start now. ಒಂದು ಕೆಟ್ಟರಿಗೆ ಇಪ್ಪುನ ಪೀಸ್ ತೋಜು ಅರುಂಟ. ಅದೇ ಹೇಗೆ ನಿಮ್ಗೆ ಗೊತ್ತದ? ಅವ್ರು ಹೇಳಿದ ಮತ್ತೆ ಅಂದಾಜು. ಹೀಗೆಲ್ಲ ಅಂದಾಜು ಮಾಡಬಹುದಾ? ನಮ್ಗೆ ಗೊತ್ತೇ ಇರ್ಲಿಲ್ಲ. ಬರ್ತ ಸೇರಿದ ಮಾತ ಬಿನ್ನೆರೆಗಳ ಪ್ರೀತಿದ ನಮಸ್ಕಾರನ ಸಂದಾಯ್ತ ಮಂತೊಂದೊಲ್ಲೆ. ಎನ ಕಡೆ ಪಂಡೆ ಇಲ್ಲದ ಉಲೈಪುನಕ್ಲ ಆಯ್ನಾತ್ ಬೇಗ ಇಲ್ಲದ ಪಿದೈ ಎಂದು ಆಯ್ನಾತ್ ಗ್ಯಾಪ್ ದಲ್ಪ ಪೂರ ಚೇರ್ನ ದಿಂಜಾಲಿ. ನಿಕಲ ಅಲ್ಪ ಕುಲ್ದಾರೆ, ನಿಕಲ ಪಿರವುಲ ಚೇರ್ ದೀರ ಅಪುನ ತೂಲಿ. ಅಂಚಿನ ಕುಲ್ಲೆರೆ ಅಪುನ ಅಲ್ಪ ಪೂರ ಕುಲ್ಲುಗ. ನಮ್ಮ ಇಲ್ಲದ ಕಾರ್ಯಕ್ರಮ ಇತ್ತಿನ ಜಾಗಡ್ ನಮ್ಮನೆ ಸುಧಾರ್ಥ ಕುರುಡು ಅಂಚಾದ ನಿಕಲ ಪೂರ ರಿಕ್ವೆಸ್ಟ್ ಮಂತೊಂದು. ಅಂಚನೆ ಏರ್ ಮಾತ ಎದುರು ಬಾಗಡ ಉಂತೊಂದಾರ ಅಣ್ಣೀರ್ ನಕಲ, ಆಯ್ನಾತ್ ಬೇಗ ಜಾಲಗ್ ಬಲೆ, ಕುಲಲೆ. ಖುಷಿಟ್ ಕಾರ್ಯಕ್ರಮನ ದುಂಬುಕೊನೊಪುನಂಚಿನ ಪ್ರಯತ್ನ ನಮ್ಮ ಮಾತ ಮಂತೊನ್ಗಂದು ಪನೊಂದು, ಸುರುಕಾದ್ ನಮ್ಮ ಇಲ್ಲದಕಲೆ ಪ್ರೀತಿದ ಪ್ರಾರ್ಥನೆ ಒಂದು ಇನಿ ಮುಟ್ಟ ನಮ್ಮೊಂದು ಬತ್ತನಂಚಿನ ದೈವ ದೇವರನ ಮನಸಾರೆ ಸುಗಿತೊಂದು, ಇನ್ನಿತ ಪೊರ್ಲು ದಿಂಜಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಿರ್ವಿಘ್ನವಾದ ನಡಪದು ಪನ್ಪುನಂಚಿನ ಪ್ರಾರ್ಥನೆಯನ್ನು ಎನ್ನ ಬಾಯಿ ಪಾತ್ರದ ಮೂಲಕ ಮಂತೊಂದು, ಇನಿತ ಇವನಿ ಬಾರಿ ಪೊರ್ಲುದ ಮದ್ರಿಂಗಿದ ಲೇಸ್. ಅಂಚಾದ ಆ ಮದ್ರಿಂಗಿದ ಲೇಸಿನ ಸುಧಾರ್ಥ ಕೊರ್ರೆಗೋಸ್ಕರ ಯಾನ್ ನಿಕಲ್ನ ದುಂಬತ್ತಗ ಬೈದೆ. ಎನ್ನ ಪುದರ್ ಕುಮಾರ್ ವಿಟ್ಲ ಪಂಡದು ಪಂಡಿದೆ. ಪುದರ್ ಕುಮಾರ್, ಪಾತಿರುವೆ ಸುಮಾರು, ಊರು ವಿಟ್ಲ, ತಿರುಗುದಿಪ್ಪುವೆ ಉಡುಪಿ ಕುಡ್ಲ. ಯಾನ ನಿಕ್ಲೆ ಕೊರ್ಪೆ ಕುಸಲ ಕುಸಲ ಕುಸಲ, ನಿಕ್ಲೆ ಇಂಕು ಕೊರಡು ಜೋರಾಯಿನ ಕೈ ತಾಟಿದ ಹೆಸರು. ಓಕೆ, thank you. ಕೈತಾಟಿಕೆ ಮಸ್ತ್ ಖುಷಿ ಆಯ್ತು. ನನ್ನ ವಿಷಯದಾದ ಪಂಡ ಕೈತಾಟಿದ ಒಟ್ಟುಗು ನಿಕ್ಲೆಂಚ ಗೊಪ್ಪುವರು, ನಿಕ್ಲೆಂಚ ಪಾತಿರುವರು, ನಿಕ್ಲೆಂಚ ತೆಲ್ತೊಂದು ಇಪ್ಪುವರು ಅನ್ನುಂಡದೆ ಅವು ಮುಖ್ಯ ಆಪುಂಡು. ಸುರುಕಾದ್ ಇನಿ ನಮ್ಮ ಬಾರಿ ಖುಷಿ ಇಟ್ಟು ಪ್ರಜ್ವಲ್ ರಾಜ್ ಮೇರ್ನ ಬಾರಿ ಪೊರ್ಲುದ ಮದ್ರೆಗಿದ ಲೇಸಿಗೆ ಬತ್ತು ಸೇರ್ದ. ಯಾನ ಬತ್ತನ ಬಿನ್ನೆರಡಕ್ಕೆ ಏನೊಂದುಲ್ಲ. ಎಂಚೋಲ್ಲರ್ ಮಾತ? ಕೆಲವರು ಸೌಖ್ಯ ಉಲ್ಲೇರು, ಆಂಡ ಸೌಖ್ಯನ ಪಂಡ್ರೆ ಮಾತ್ರ ಸೌಖ್ಯ ಒಂದಿಚ್ಚಿ. ಒಂಚೂರು ಸ್ವರ ತಿರುಪುಗ. ಮಾತೆರ್ಲ ಸೌಖ್ಯ ಆದಿಪ್ಪುನಕ್ಲು, ಫೈನ್ ಆದಿಪ್ಪುನಕ್ಲು, ಸೂಪರ್ ಆದಿಪ್ಪುನಕ್ಲು ಪೂರೆಲ್ಲ ಒಂಜೇ ಪಾತೆರ, ಸೂಪರ್ ಅಂದ ಪಂಡಾಳ್. ಓಕೆ, ಅದೇ ಬಾರಿ. ಓಕೆ, ಸೊ ಮಾತೆಲ್ಲ ಸೂಪರ್ ಅಂತ ಬರೋಡು ಜೋರಾದ ಗಟ್ಟಿಯಾದ. ರೆಡಿ ಇಲ್ಲ? ಓಕೆ, ಆರ್ ಎವರ್ ರೆಡಿ ಅಪ್ಪಲ್ಲ ಕೇನು ಚೇರುಡ ಅದೇ. ಓಕೆ, ಎಂಚೋಲರ್ ಮಾತಾ? ಆಂಜನಕಲ್ ಪನ್ಪುನ ಸೂಪರ್ ಪೂರ ಎಂಕ್ಲೆ ಗೊತ್ತಾಪುನ ಸೂಪರ್. ನಾಂಡ ಪೊಂಜನಕಲ್ ಸೂ ಒಂಜಿಕೆ ಹೇಳು. ಎಂಕ್ಲೆಗ್ ಸೂ ಪೊಡ್ಚಿತ್ತೆ ಮರಿ ಸೂ ಬೊಕ್ಕ. ಓಕೆ, ಸೂ ಭಾರತನ ಇತ್ತೇನೆ. ಓಕೆ, ಸೂಪರ್ ಅಂದ್ ಗಟ್ಟಿ ಕೇನುಡು ಪೊಂಜನಕಲ್, ಮಲ್ಲಕ್ಲು, ಎಲ್ಯಕ್ಲು ಪೂರ ಇರ್ಲ. ಓಕೆ, ಎಂಚೋಲರ್ ಮಾತಾ? ಓಕೆ, ಈ ಜೋಶ್ ಇಂಚೆನೆ ಇಪ್ಪಡ ಕೇರಿ ಮುಟ್ಟಲ್ಲ. ನಿಕಲ್ ಇಂಚೆನೆ ಗಟ್ಟಿಯಾದ ಪಾತ್ರ ಒಂದು ಇಪ್ಪುಡು ಒಂದು ಪನೊಂದು, ಪ್ರಜ್ವಲ್ ರಾಜ್ ಬೆನ್ನ ಪರಿಪೂರ್ಣದ ಮದ್ರಂಗಿದ ಲೇಸಿಗೆ ನಿಕ್ಲೆನ್ ಮಾತ ಎದುಕೊನೋಡ ಆಪುಂಡು. ಇನಿತ ಈ ಮದ್ರಂಗಿ ಲೇಸಿಗೆ ಬೈದನಂಚಿನ ಪಿಟಿ ಪಿಟಿ ಕೂಲಿಡ್ ಕಿಟಿ ಕಿಟಿ ತೆಲಿಪುನಂಚಿನ ಜೋಕುಲು, ಸ್ಟೈಲಿಶ್ ಲಿಪ್ಟಿಕ್ ಐಲೈನರ್ ಪಾಡೊಂದು ಕಲರ್ ಕಲರ್ ಡ್ರೆಸ್ ಮೆನ್ಕೊಂದಿಪ್ಪುನಂಚಿನ ಮೋಕೆದ ಪೊಣ್ಣುಲು, ಲಟ್ಟ ಜೀವದ ಒದ್ದಗಟ್ಟದ ದಪ್ಪ ಮೀಸದ ಪೊರ್ಲಕಂಟದ ಜವನಿರು, ಅಂಚೆನೆ ಸಂಸಾರ ಪನ್ಪಿನ ಜೋಕಾಲಿಡ್ ಬಾರಿ ಪೊರ್ಲುಡು ಒಚ್ಚೊಂದಿಪ್ಪುನಂಚಿನ ಎನ್ನ ಮೋಕೆದ ಅಣ್ಣನಕುಲು, ಅಕ್ಕನಕುಲು, ಆಂಟಿ ನಕುಲು, ಅಂಕಲ್ ನಕುಲು, ಅಂಚೆನೆ ಬಾಯಿ ನಿಲಿಕೆ ಬಚ್ಚಿರೆ ಬಜ್ಜಿ ಪಾಡೊಂದು ನಾಳೆ ಕೆಂಪಾಯಿನೇಟ ನೆಕನೆಕ ಹಾಕಿ ಒಂದು ಪೊರ್ಲ ಪಾತ್ರೆ ಕತೆ ಮಂತೊಂದಿಪ್ಪುನಂಚಿನ ಎನ್ನ ಮೋಕೆದ ಅಜ್ಜ ಅಜ್ಜಿನಕಲು ಮಾತೆರೆಲ್ಲ ಸರ್ವರೆಲ್ಲ ಈ ಪೊರ್ಲುದ ಕಾರ್ಯಕ್ರಮ ಎದುಕೊಂದಿಲ್ಲ. ಬಂದಿರುವಂತ ಎಲ್ಲ ಅತಿಥಿ ಅಭ್ಯಾಗತರಿಗೆ ಸ್ವಾಗತ ಸುಸ್ವಾಗತ. ಓಕೆ, thank you. So ನಾನು ಒಂಜಾತ್ ಗೇಮ್ಸ್ ಪೂರ ಉಂಡು, ನಿಕಲ್ ಪೂರೆಲ್ಲ ಗೊಪ್ಪುಡು. ಮುಲ್ಪ ಜೋಕುಲು ಕಮ್ಮಿ ಉಲ್ಲೇರಂತ ಪಂಡೇರೆ, ಬಟ್ ಇಪ್ಪುನಂಚಿನ ಜೋಕುಲು ಏರೆಗ್ಲ ಕಮ್ಮಿ ಇಜ್ಜೇರು ಪಂಡದೆ ಮುಲ್ಪದ ಜೋಕುಲು ತೋಜಾವೇರು ಪನ್ಪುನಂಚಿನ ನಂಬಿಕೆ. ಯಾನ್ ಗೇಮ್ ಸ್ಟಾರ್ಟ್ ಮಾಡ್ಬೋ. ಅಂಡ್ ಒಂತೆ ಗೇಮ್ ಆಯಿ ಬೊಕ್ಕ ಇನಿತನ ಯುವರಾಜೆ ಅಂಚನೆ ಮದ್ರಿಂಗಿದ ಲೇಸದ ಗುರಿಕರೆಂದ ಪನೊಲಿ. ಅಂಚಾದ ನಮ್ಮ ಹೀರೋನು ಎಂಟ್ರಿ ಮಲ್ಪಕ ಐದು ಬೊಕ್ಕ. ಬಟ್ ಇತ್ತೆ ಒಂಚಿ ನಾಲ್ ಗೇಮ್ ಗೊಬ್ಬುಗ. ಸುರುಕಾದ್ ನಮ್ಮೊಲ್ಲ ಇಪ್ಪುನಂಚಿನ ಮಂಡೆಡ್ ಇಪ್ಪುನಂಚಿನ ಮಂಡೆ ಬೆಚ್ಚನ ಸುರುವೇ ಅಂಚಿದ ರೋಡುಗು ದಕ್ಕದ ಬುಡುಕ. ಅವೇ ನಿಜನೇ ಈ ಮೆತ್ತ ಆಮೇದ ಗುಂಡಿ ಮಿನಿ ದಕ್ಕದ ಬೊಡ್ಲೆ. ಮನಸ್ಸು ಒಂಚೂರು ಖುಷಿ ದಿಂಚಾಲೆ. ಸುರುವೆ ಬಂತೆ ಇಲ್ಲಡೆ ಕಜಿಪಾತಿಜಿ ನುಪ್ಪಾತಿಜಿ ಪಂಡದ ಮಂಡೆ ಬೆಚ್ಚ ಇಪ್ಪೊಡ್ಚಿ ಶಾಲೆದ ಮಂಡೆ ಬೆಚ್ಚ ಬುಡ್ಲೆ ಜೋಕುಲು ಪೂರ ಟೀಚರ್ ಎಲ್ಲದಾಲ ಪನ್ಪಿರಂದು ದಾಲ ಮಂಡೆ ಬೆಚ್ಚ ದೀವನೊಡ್ಚಿ ಮನಸ್ಸು ಕೊಂಚಾತ್ ಖುಷಿನ ದಿಂಚವನ್ಲೆ ಅಕೇರಿ ಮುಟ್ಟ ನಮ್ಮೊಟ್ಟುಗು ಗಮ್ಮತ್ ಗೌಜಿಡಿ ಕಾರ್ಯಕ್ರಮನ ತೂಲೆಂದು ಪನೊಂದು ಯಾನ ಸುರುತ ಗೇಮನ ಪ್ರಾರಂಭ ಮಲ್ತೊಂದುಲ್ಲ, ಸ್ಟಾರ್ಟ್ ಮಲ್ತೊಂದುಲ್ಲ. Are you ready? Idli ಮಲ್ಲ ಗಾಣಿ ರೆಡಿಯಾ? ಕೊಡ್ಚಿಯಾ ಅಲ್ಲ ಆರು ರೆಡಿ ಮನ್ ಪ್ಲೇ ಪನೊಂದುಲ್ಲ. ನಿಕ್ಕಲು ಪೊಂಜನಗಲೆ ఒక ಜೋಕುಲು ಪೂರ ಸೌಂಡ್ ದೆತ್ತೊಂದಿಜ್ಜಾರು, ಬಾರಿ ಬೇಜಾರ ಒಂದು ನೆಂಕ್. Are you ready? Okay, ready. ಜೋಕುಲ ಅವಳ ರಡ್ಡುಲ ಪೊಂಜೋಕುಲು ಆಂದೋಲನ ಮರ್ಯಾದೆ ಒರಿಪೆರೆ ಇರೆಡ್ದು ಸಾಧ್ಯ ಉಂಡು ಅಂಡ ಇರ್ ಬರೊಂದಿಜ್ಜಾರ ಏರಿ ಆರ್ ಆರ್ ಏತ್ನೇ ಕ್ಲಾಸ್? ಒಬ್ಬ ಹೊರ್ಮನೆ ಎಲ್ಲಿ ಅಂತ ಬರ್ಬೇರಿ ಈ ಮೇಡದ, ಬಟ್ ಆರ್ ಹೊರ್ಮನೆ ಬೇರೆಗ್ಲ ಗೊತ್ತಾಯ್ತು ಆರ್ ಚೂರು ಏನ ಲೆಕ್ಕ. ಓಕೆ ಫೈನ್, ರಡ್ಡು ಜೋಕುಲು ಲೇರಿ ಏರ ಬೇರೆ ವಿನ್ನರ್ ಅಂತ ತೂವೊಂದು ಬರ್ಕ. ಅಂಡ್ ಸುರುಕಾದ ಮೊಕುಲ ಪುದರ್ನ ಕೇನಗ ಅದೇ. ಓಕೆ, ಏನ್ ಚೇರ್ನ ಪುದರ್? ನಿಶಿಕಾ. ಸರಿ, ನಿಶಿಕಾ. ನಿಶಿಕಾ ಏತ್ನೇ ಕ್ಲಾಸ್? ಶಿಶು ಮಂದಿರ ಹೋಗುನ ಯಾರು? ಓಕೆ, ಇರ್ನ ಪುದರ್? ಮಕ್ಕಳು ಅಕ್ಕ ಮೆಗ್ದಿಯಾ? ಆತ ಅಂಚೆನೆ ಉಂಟದೆ ಚೂರು ಖುಷಿ ಆಗ್ಬಿಡು ಕೇರ್ನಾಗ. ಓಕೆ, ಏತ್ನೇ ಕ್ಲಾಸ್ ಇರ್? ಫಿಫ್ತ್. ಓಕೆ, ಐದನೇ ಕ್ಲಾಸ್ ಕಲ್ತೊಂದುಲ್ಲೇರು. ಓಕೆ, ಐದನೇ class English R Hindi ಉಂಡತಿ subject? ಹಿಂದಿಜ್ಜ, English ಬೊಕ್ಕ ಕನ್ನಡ ಉಂಡೆ. ಕನ್ನಡ ಉಂಡು. ಫೋನ್ ಒಂಜಿ ಸಾಂಗ್ ನೆನಪಾಪುಂಡೆ ಟೆಕ್ಸ್ಟ್ ಬುಕ್ ಡಿಪ್ಪುನ ಎಂಕ್ಲೆಗ್ ಇಂಚೆನೆ ಅಂಡ ಎಂಕ್ಲೆ ಪೂರ ನೆನಪಿತ್ತು. ದಯಪಂಡ ಶಾಲೆಡ್ ಫ್ರೀ ಪೀರಿಯಡ್ ಪೂರ ನೆನೆ ಪನ್ಪೋದು, ಹೇಳಿ ಹೇಳಿ ಮಕ್ಳು ಅದನ್ನು ಹೇಳಿ. ಓಕೆ, ಸೊ ಯಾನ್ ಇಟ್ಟ ಪದ್ಯ ಪೂರ ಪನ್ಪೋಚ. ಓಕೆ, ದಯಪಂಡ ಯಾನ್ ಆತ ಹುಷಾರದ ಸ್ಟೂಡೆಂಟ್. ಓಕೆ, ನಿಕ್ಲೆ ಗೇಮ್ ಪನ್ಪೆ, ಚೂರು ಇಂಚಿ ಬಲೆ. ಗೇಮ್ ಮಸ್ತ್ ಈಸಿದ ಗೇಮ್ ಕೊರೊಂದಲ್ಲ ಮಕ್ಕಳಿಗೆ. ಓ ಗೇಮ್ ಇಪ್ಪು ಗೊತ್ತುಂಡೇರಿಗೆ ಇಜ್ಜದೆ? ಗೊಬ್ಬರದೆ ಗೇಮ್ ಇದು ಗೊಬ್ಬರತೆ. ಹೂ ಕೊರ್ನಲ್ಲ ಗೊಬ್ಬರತೆ, ಮಸ್ತ್ ಕಷ್ಟದ ಕೊರ್ನಲ್ಲ ಅವ, ಮಸ್ತ್ ಕಷ್ಟದ ಗೇಮ್. ಟೆನ್ಷನ್ ಇಜ್ಜಾಗ್ಲಿ, ದಯಪಂಡ ಪ್ರೈಸ್ ಒಂಜಿ ಬರ್ಪುಂಡು, ಗ್ಯಾರಂಟಿ ಉಂಡಾಗ್ಲಿ. ಫಸ್ಟ್ ಎರೆಗಲ ಒರಿಯಗ ತಿಕ್ಕುಂಡದ ಇಂಗ್ಲಿಗೆ. ದಾಯನ ಮಸ್ತ್ ಜನ ಇತ್ತನ ಕಾಂಪಿಟೇಷನ್ ಮುಲ ಮಲ್ಲ ಕಾಂಪಿಟೇಷನ್ ಇಜ್ಜಿ. ಎನಿವೆ ಗೇಮ್ ಮಸ್ತ್ ಈಸಿದ ಕೊರೊಂದುಲ್ಲ ನಿಕ್ಲೆಗ್. A B C D ಗೊತ್ತುಂಡ? ಏತುಂಡು A B C D Akshara? Total alphabets ಆ ಸೆಟ್ ಮುಟ್ಟೊಂಟಿಗೆ ಏತುಂಡು ಟೋಟಲ್ ನಂಬರ್ಸ್ ಗೊತ್ತಿಜ್ಜಿ? A B A to Z ಮುಟ್ಟ ಏತುಂಡು ಟೋಟಲ್ ಆಲ್ಫಾಬೆಟ್ಸ್ ಗೊತ್ತಿಜ್ಜಿ? ಪಕ್ಕ ಇಲ್ಲಲ್ಲಿ ಪೋದು ಲೆಕ್ಕ ಮಾಡೋಣ ಏತುಂಡು. ಓಕೆ, ಇರಿ ಗೊತ್ತುಂಡೆ ಇಂಗ್ಲಿಷ್ ಆಲ್ಫಾಬೆಟ್ಸ್ ಏತುಂಡು? 5 ವರ್ಷ ಐನೊಟ್ಟು L K G U K G ಇತ್ತು ಅಡಿಗೆ ಡಮಾರ್. Okay, English alphabets ಏತುಂಡು ಪಂದ್ಯ ನಿಗಲ ಕೇಳುಂದ್ರೆ ಏತುಂಡು? ಒಂದೇ 26. ಓಕೆ, ಅವಳು ಒಂಚೂರು ಮೆಲ್ಲ ಬರೋದುಂಟು, ಕೆಲ ರೈಟ್ಲ ಕನ್ಫ್ಯೂಷನ್ ಉಂಟು. ಓಕೆ, ಎನಿವೆ 26 ಉಂಟು. ಐಟ್ ಎಂಕ್ ಮಸ್ತ್ ಫೇವ್ರೆಟ್ ಒಂದು ಯಾನ್ ಪನ್ಪೆ ಇರಿಗು. Favourite letter English favourite letter ಅರೆ ಗೊತ್ತಿಜ್ಜಿಗೆ? ಇರ್ನ ಫೇವ್ರೆಟ್ ಲೆಟರ್ ಓಲ ಇಷ್ಟದ ಲೆಟರ್ ಉಂಟು ಇಂಗ್ಲಿಷ್ ಇಜ್ಜ? ಅರೆಗೆ ಓಲ ಇಷ್ಟ ಇಜ್ಜಿಗೆ? ಓಕೆ, ಇರಿಗೂ ಇಷ್ಟ ಉಂಟು English letter? 50 F letter ಬನ್ನಿ, A to Z ಮುಟ್ಟ ಲೆಟರ್ ಉಂಟತಿ, ಓ ಲೆಟರ್ ಮಸ್ತ್ ಇಷ್ಟ? ಕಿ. ಇಂಕ್ ಮಸ್ತ್ ಖುಷಿ ಬಂಡ ಎನ್ನ ಬುದರ್ದ first letter ಕಿ. ಓಕೆ, ಇರಿಗುಂಡೆ ಇಷ್ಟದ ಲೆಟರ್ ಇಜ್ಜಿ ಮಲ್ಲೇಜಿ. ಓಕೆ, ಕೊಡೊಂಜಿ ಇಷ್ಟದ ಲೆಟರ್ ಊ ಪಂಡ C. Letter C ಗೊತ್ತುಂಡತೆ? Letter C ಹಿಡ್ದು ಜಾತ ಐಟಮ್ the ಪುದರ್ ನಮ್ಮ ಬರೆಪ. Okay, for example chocolate, clip, cup ಇಜ್ಜೆ ಅವು ಪೂರ ಬರೆಪದೆ ನಮ್ಮ. ಸೊ ಅಂಚನೆ ಕನ್ನಡ ಉಂಡು. ಕನ್ನಡ ನಮ್ಮ ಕೆಲವು ಐಟಮ್ the ಪುದರ್ ಪನ್ಪ, ಐನ್ ಇಂಗ್ಲಿಷ್ ಇಡ್ ಬರೆನಾಗ ಸಿ ಅಕ್ಷರ ಯೂಸ್ ಮನ್ಪುವ. ಓಕೆ, ಚಪ್ಪಲ್ ಬೊಕ ಚಕ್ಕುಲಿ ಬೊಕ ಕ್ಯಾಟ್. ಒಂಜಿ ಕಡೆ ಇತ್ತು ಮಲ್ಲ ಪುಚ್ಚೆನ್ ಪದಾರ್ಥ ಬಾಗ. ಓಕೆ, ಅಂಚ ಮುಲ್ಪದ ಚೇರ್ಲ ನಮ್ಮ B K creation the ಊಲ camera ಅವ್ರ ಅಡ್ಡು ಬುಡ್ದು ಸಿ ಲೆಟರ್ ಪ್ರಾರಂಭ ಅಪರಂಚಿನ ಐಟಮ್ಸ್ ಕಲೆಕ್ಟ್ ಮಂತ ಕನೋಡಿ. ಓಕೆ, ಏರ್ ಜಾಸ್ತಿ ಕನ ಪೇರು ಅಕಲ್ ವಿನ್ನರ್ ಆಪೇರು ರಡ್ಡು ಜನ. ಸೊ ಇತ್ತೆ ಏರು ವಿನ್ನರ್ ಪೇರು ತೂಕ. ಲೆಟರ್ ಸಿ ಯೂಸ್ ಮಂತ ಬರೆಪಿಲಕ್ಕೆ ಪೋಡು. Okay, letter C, clip, chocolate, cup, ಅರ್ಥ ಆಡತ್ತೆ. ಓಲಾಪು ಎನಿ ಐಟಮ್, ಬಟ್ ಮೂರು ನಿಕ್ಕಲು ಜಾಸ್ತಿ ಐಟಮ್ ಪತಾರು ಅಂಡ್ ಪೂರತ ಪುದರ್ ಪನೋಡು. ಪೂದಲ್ಪ ಕಲೆಕ್ಟ್ ಮನ್ಪೊಡು. ಯಾನ್ ಟೈಮ್ ಕೊರ್ಪೆ ನಿಕ್ಲೆಗ್, ಟೈಮ್ ಕೊರ್ಪೆ. ಈ ಜೋಕುಲೆಗ್ ರಡ್ಡು ಜನಕಲ ನಿಕ್ಲ ಐಟಮ್ ಕೊರೊಡಿತೆ. ಮಣಿ ಪದಿಂಚ ಕೈ ಕಟ್ಟದ ಕುಲ್ಲು ನತ್ತಾವೆ. ಸೊ ನಿಖಲ್ ಸಪೋರ್ಟ್ ಮನ್ಪುಲೆ. ನಿಖಲ್ ಸಿ ಅಕ್ಷರದ ಐಟಮ್ ದಾದೊಂಡು ಐನಕ್ಲೆ ಕೊರಡು. ಓಕೆ, ನಿಖಲ್ ಪೂರ ಸಪೋರ್ಟ್ ಮನ್ಪೂರ ಬಂದು ಈ ರಡ್ಡು ಜೋಕುಲೆ ನ್ಯಾನ ನಿಖಲ ಕೈತಡೆ ಕಡಪುಡುಂದುಲ್ಲ. And your time is start now. 3, 2, 1, run. ಪೋಲಿ. ಓಕೆ, ಸಿ ಅಕ್ಷರದ ಐಟಮ್ ದಾದ ಪೂರ ಉಂಡು ಪಂಡದಿ ಯಾನೆ ನಿಖಲ್ಡ ಕೇವಲ ಬರ್ಪೆ. ನನ್ನ ಐನು ದೇತ ಈ ತಟ್ಟಿ ನೋಟು ಪೂರ ಕೊರೊಡ್ಚಿ. ಎಂಕ್ ಕ್ಯಾಶ್ ಪಂಡ ಬಾರಿ ಇಷ್ಟ. ಚರಂಬುರಿ. ಒಂಚೂರು ಬರಗಾಲ ಎಲ್ಲ ಉಂಡಿತ್ತು. ಚರಂಬುರಿ. ಚರ್ಮುರಿ ಇಲ್ಲ, ಕೊರ್ಲಿ. ಕಾಲ್ಗೇಟ್ ತುಲೆ. ఒక ಬೇಬೆ ಐಟಮ್ ಸಜೆಸ್ಟ್ ಮನ್ಪುಲಿ ಸರ್. ಕೊಡ್ತಾಂಡಿಗೆ ಐಟಮ್ ಮಲ್ಲ ಪುಚ್ಚೆ. ಓಕೆ, ಅಂಚಿನ ಒಂಜಿ ಕಡೆ ಮಲ್ಲ ಚೊಂಬು ಪೂರ ಮಾತಾಡ್ತಿತ್ತು. ಮುಲ್ಪ ಅಂಚಿನ ಮಲ್ಲ ಮಲ್ಲ ದಾಲ ಇಜ್ಜಿ. ಓಕೆ, ಇಂಕೊಂಜಿ ಎಟ್ಟು ಗಿಫ್ಟ್ ತಿಕ್ಕುದು ಮಾತ್ರ ಬೇಡ. ಐಟಮ್ ಕೆಲ ಉಂಡಿ ಯಾನ್ ಕಾರಿ ಮಲ್ಲ ಒಂಜಿ ರಡ್ಡು ಉಂಡು. ನಾನು ಕೇನ್ಗ ದಾದಾಪುರ ಪತ ಇದ್ದೀರಂದು. ಓಕೆ, ನಿಶಿಕಾ, ಇರ್ ದಾದಾಪುರ ಪತ ಅಂತಾರೆ. ಓಡಿ ಮುಂಟ ಜೋಕುಲು ಸರ್ ಒಂದು ಮಾತ ಪಂಡ ಯಾನ್ ಪೂರೇದ ಪುದರ್ ಯಾನೇ ಪಂಡ ನೋಡು. ಅರೆ, ಪ್ರೈಸ್ ಯಾನೇ ಕೊರು ಪನ್ನೆದೆ. ಪುದರ್ ಪುರ ಐನ ದಾದಾಪುರ ಪೇಸ್ಟ್ ಪಂಡ ಪುಜಿ, ಕಾಲ್ಗೇಟ್ ಆರ್ ಕ್ಲೋಸ್ ಅಪ್ ಅಲ್ಲೇ. Chocolate. ಒಂಚಿನ? Chocolate. ಕಾಕ್ಲೇಟ್. ಓಕೆ, ಕಾಕ್ಲೇಟ್. ಯಾನ್ಲ ಇಲ್ಲಿ ಒಬ್ಬನ ಗಂಚಿನ ಪಂತೆ ಅಂಚನೆ ನಿಂಗೆ ಅರ್ಥ. ಓಕೆ, ಕಾಕ್ಲೇಟ್ ಬೊಕ್ಕ? ಕಂಟಿ. ಕಂಟಿ. ಯಾನ್ಲ ಇಲ್ಲಿ ಒಬ್ಬನ ಕಂಟಿಂದೆ ಬಂತನೆ. ಆಂಡ ಕಂಟಿದ ಬದಲ ಇನ್ನು ಚೈನ್ ಅಂದ್ ಪಲ್ಲೇರು. ಚೈನ್. ಓಕೆ, ಚೈನ್ ಬೊಕ್ಕ? ಬೊಕ್ಕ ಕ್ಲಿಪ್. ಕಿಲ್ಪು. ಅಚ್ಚ ತುಳು ಪಾತೆರೊಂದುಲ್ಲೆ, ಇಂಕ ಮಸ್ತ್ ಖುಷಿ. And okay, clip, clip, close up ಬೊಕ್ಕ ಚೈನ್ ಬೊಕ್ಕ? ಲೋಟ. ಲೋಟೆ. ಓಕೆ, ಲೋಟಿಗೆ ದಾದ ಬರ್ಬೇರೆ ಇಂಗ್ಲಿಷ್? ಕರೆಕ್ಟ್. ಗ್ಲಾಸ್ ಸುಮಾರು ಜನ ಪಂದಾಂಡ್. ಪಾಪ ಜೋಕುಲು ನಿಕ್ಲೇಟ್ ಹುಷಾರುಲ್ಲ. ಓಕೆ, ಕಪ್. ಏತನ ಐಟಮ್? ಫೋರ್ ಐಟಮ್ಸ್, ರೈಟ್? ನಾಲದೆ ಗೊತ್ತಿಜೆ. ನಾಲ್: close up and clip, chain and cup. ಏತಾಂಡ್ ಕುಡಲ ಡೌಟ್ ಉಂಟು. ನಿಕ ಲೆಕ್ಕ ಪಾಡು ಜರ ತೀರ್ಲ. ನಾಲ್, ಕರೆಕ್ಟ್. ಓಕೆ, ನಾಲ್ ಐಟಮ್. ಅರೆ, ಕೊಂಚ ನಾಲ್ ಕ್ಲಾಪ್ಸ್ ಕೊರ್ಲೆ, ಜೋರಿನ ಕ್ಲಾಪ್ಸ್. ವೆರಿ ಗುಡ್. ಓಕೆ, ಮುಲ್ಪ ಮೇಡಮ್ ದಾದ ಪ್ರಭತ? Chocolate, clip, coin. Coins, coins not, this is only one coin. Okay, ಮೂಜಿ ಐಟಮ್ ಬತ್ತಾತೀರಿ. ಅರೆಗ್ಲ ಜೋರನ್ನ ಕೈ ತಾಡಿಕೊಳ್ಳಿ. ಫೈನಲಿ ವಿನ್ನರ್ ನಿಶಿಕಾ ವಿನ್ನರ್. ಜೋರಿನ ಚಪ್ಪಾಳೆದ ಪ್ರೋತ್ಸಾಹ ಬರಡು. ಎಲ್ಲಿ ಪುಟಾಣಿ ವಿನ್ನರ್ ಆತೇರು. Thank you madam, thank you so much ಬರ್ತೀನಿಕ್. ಇದು ಈ ಕ್ಲೋಸ್ ಅಪ್ ಹೆಂಗ್ ಕೊರ್ಪರೆ, ಹೆಂಗ್ ಕೊರ್ಪರೆ ಅವು? ಇಲ್ಲ ಕೊನಪ್ಪ, ಕೂಲ್ ದೆಕ್ಕೆರೆ ಎಂಕಲ್ ಪೇಸ್ಟ್ ಖಾಲಿ ಆತ. ಕೊರ್ಪರೆ, ಪ್ಲೀಸ್ ಪ್ಲೀಸ್. ಅಂಚನೇರೆ ಪ್ರೈಸ್ ಕೊರ್ಪು ಸರ್. ಕೊರ್ಪರೆ ಇರೇ ಬೇತೆ ಪ್ರೈಸ್ ಕೊರ್ಪೆ ಆಮೇಲೆ ಕೊರ್ಪು ಸರಿ. Nice, thank you G. Close up ತಿಕ್. Thank you. And ಬೇತೆ ದಾದ ಕೊರ್ಪ ರೈಟಿಂಗ್ ಐಟಮ್ ದಾಖಲೆ ಕೊರ್ಪು ಜೇರಿ. ಇದೆಲ್ಲ ಕೊರ್ಪು ಜೇರಾರು. Anyway, thank you so much. ಐನ್ ಕೊಡ್ತು ಇರು ವೇದಿಕೆ ಬರೋಡು. ಓಕೆ, ಐನ್ ಕೊಡ್ತು ಬಲ್ಲೆ, ಬೇಗ ಬಲ್ಲೆ. ಸೊ ಅರಿಗಿತೆ ಪ್ರೈಸ್ ಕೊರಡು ನಮ್ಮ ಫ್ಯಾಮಿಲಿದ ಇರಲ್ಲ. ಓಕೆ, ಇರೆ ಗೇಮ್ ಕೊಬ್ಬರೆ ಬಂಗಾಂಡಿ, ಮಸ್ತ್ ಬಂಗಾಂಡಿ. ಇತ್ತೆ ಎಂಚ ಆಪಣ ವಿನ್ನರ್ ಆಯಿ ಬೊಕ್ಕ? ಹೊರಗೆ ಹೆಚ್ಚಿನ ಒಂದುಂಡಂದೇ ಗೊತ್ತಿಜ್ಜಿಗೆ. ಓ ಮೈ ಗಾಡ್. ಓಕೆ, ಒಂಜಿ ಪ್ರೈಸ್ ಬರಡು ಸರ್, ಪ್ರೈಸ್. ಓಕೆ, ಪ್ರೈಸ್ ಕೊರಡು. ಓಕೆ, ಪ್ರೈಸ್ ಬರ್ತನ ಬೊಕ್ಕಡೆತ್ತು. ಸೊ ಅನ್ನ ಸ್ಪೆಷಲ್ ಡೇ, ಇನಿಯರ್ನ ಬರ್ಡೇ. ಸೊ ಮಾತೆಲ್ಲ ಹೊರ ವಿಶ್ ಮನ್ಪುಲಿಯ. 3, 2, 1. Happy birthday to you, dear Nishika. Happy birthday to you. ಎಂಚ ಅಂಡ ನಿಶಿಕ? ಖುಷಿ ಅಂడి? ಖುಷಿ ಆಡದೆ ಪೂರನೆಗ್ಲ ಚಾಕಿನ್ ಪಟ್ಟೋಡವೆ ಒಂಚೂರು ಕಷ್ಟ ಅವದಿದ್ದೆ. And wish you happy birthday Nishika. Thank you so much. Game ಗೊಬ್ಬರ ಬರ್ತೀನಿ. Okay, thank you. Okay, ಏನೇ ಕ್ಲಾಸ್ ಇರು? ಮೂಜಿನ. ಹತ್ತು ಮಾರೆ ಯಾನ ಆಚಿನ ಹಿಡಿದು ಬೊಕ್ಕದಾಕಲು ಬಲೆ ಬಣ್ಣ ಮೂಚಿನ ದಾರಿನೆ ಇತ್ತೆ ಕಡ ಬಿಡ್ತಾರೆ ಎಕಡ ಪಾಪ ಇಂಕ್ಲಿಗೆ ಬೋಡಿತ್ತನತಿ ಶ ಭಾರಿ ಬೇಜಾರಣಿ. ಓಕೆ ರೀ, ಬೇತೆ ಗೇಮ್ ಕೊರ್ಪೆ ಹೌದೇ ಎಕಡದ ಗೇಮ್ ಮಿಸ್ ಆಂಡಿರಿ. ಓಕೆ, ಈ ಗೇಮ್ ಗೆ ಕೊಂಜಿ 6th 7th 8th 9th 10th ದ ಕ್ಲಿಯರ್ ಅಲ್ಲಿ ಇತ್ತಿರ ದಯಮಂತ ಪ್ಲೀಸ್ ಅರೆ ಕಡಪುಡ್ಲಿ P U C degree lab come come very good. ಕಡಪುಡ್ಲಿ ಅರೆ ಕಡಪುಡ್ಲಿ ಬಲೆ ಬಲೆ ಮಸ್ತ್ easy the game ಈರೇ ನೀ ಪುನಃ ಸ್ಟಾರ್ ಬಲೆ ವೆರಿ ಗುಡ್ ಒಂಜಿ ಲೈಟ್ ಮ್ಯೂಸಿಕ್ ಪೋದಿಪ್ಪಡು. ಎಸ್ ಬಲೆ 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 ನಿಖಲ್ ಪೂರ ಸೇರಿದ ಕಡಪುಡ್ನಾರ್ ಗ್ಯಾರಂಟಿ ಬರ್ಬೇಕು ಪೂರ ಸೇರಿದ ಒಂಚೂರು ಉಪ್ಪುಡಾರೆ ನಾಲ್ಕು 3 2 1 ಜೋರನ್ನ ಕ್ಲಾಪ್ಸ್ ಹೊರಡರಿಗೆ. Very good sir, ಮುನ್ಪರ್ತೀರಲ್ಲ. Yes, very good, super, thank you sir. ಇರೇ ನೆಕ್ಸ್ಟ್ ಗೇಮ್ಗಳೇ ಕೊಡಿ ನಿಮ್ಮ ಬೇರೆ ಗೇಮ್ಗೆ ಕರಿತೀನಿ ಇವಾಗ ಹೋಗಿ ಆಯ್ತಾ? ಓಕೆ, ಯಾನ್ ಇಲ್ಲ ಕಂಚಿ. ಓಕೆ, ಮೂರು ಜನ ಅಂಡ್ ನನ್ನೊಂಜಿ ಬಾಯ್ ಉಲ್ಲೇರ ಅಲ್ಲ ಉಲ್ಲೇರ ಎಜ್ಜಿನ ಮಲ್ಲೇಜ್ ಧೀರಜ್ ವೀರಜ್ ವೀರಜ್ ಇನ್ನೊಂಜಿ ವೀರಾವೇಶ ತೂಕ ಅಂದಿತ್ತ ಹೀರೇಜ್. ಓಕೆ, ಎಂಚಿ ಬನ್ನಿ ನಡು ಉಂಟುಲೇನು ನಾಚಿಕೆ ಓಕೆ ಇಜ್ಜರೆ ರಾಜಿ ಮರಂಜಿಗರೆ ಅಭ್ಯಾಸ ಉಂಟು ತೋಜುಡು ಅದೇ ಇಜ್ಜ. ಓಕೆ, ಸೊ ಮೊಗಲ ಪುದರ ಬೊಕ ದಾದ ಮಂತೊಂದುಲೇರಂದು ಒಂಜಿ ಕೇನೊಂದು ಬರ್ಕ. ಎಸ್ ವೀರಾಜ್. ಓಕೆ, ಇನ್ನ ಪುದರ ದಾದ ಮಂತೊಂದುಲ್ಲ. Varshini second P. Okay, Varshini second P U. Second P. Yashas okay second P U. Likhitha second year degree. Okay, Likhitha second year degree ರಡ್ಡು ಜನ P U and ಒಂಜಿ ಡಿಗ್ರಿ ಓದೋದು ಇಪ್ಪುನಂಚಿನ ಮೂಜಿ ಜನ ಸ್ಟಾರ್ಸ್ ಉಲ್ಲೇರು ಮೂಜಿ ಜನ ಎಂಚ ಗೊಬ್ಬರ ತೂನ್ ಬರ್ಕ ಮೊಕಲೆಗ್ ಮಸ್ತ್ ಈಸಿದ ಗೇಮ್ ಕೊರೊಡೊಂದುಲ್ಲೆ ಬಟ್ ಆರ್ ಪನೊಂದುಲ್ಲೇರು ಹರ್ಷಿಣಿ ಅತೆ ವರ್ಷಿಣಿ ಪನೊಂದುಲ್ಲೇರು ಮರ್ಯಾದೆ ದೆಪ್ಪುನ ಗೇಮೇ ಕೊರ್ಲೇನು ಅಂಚತ್ತ ಬನ್ನಿ ಎಂಕ ಅಂಚ ಕೇಂದ್ರ ಅಂಚದ ಮರ್ಯಾದೆ ದೆಪ್ಪುನ ಗೇಮ್ ಕೊರ ಏನು ಕೊರ್ಪು ಜೇರಿಗ್ಲ ಎಂಕಿತ್ತೆ ನಿಖಿಲಿಗೆ ಇಷ್ಟ ಇಪ್ಪುನಂಚಿನ ಒಂಜಿ ಪ್ರಾಣಿ ಅಥವಾ ಪಕ್ಷಿದ ಪುದರ್ ಬರೋದು ಹೂ ಪ್ರಾಣಿ ನಿಖಿಲೆ ಮಸ್ತ್ ಇಷ್ಟ. ನವಿಲ್. ನವಿಲೇ ಪಂಚರಂಗಿ ನವಿಲೇ ಬಾರಿ ಇಷ್ಟ ದಾಯಿ ನವಿಲ್ ಇರಿಗೆ ಇಷ್ಟ ದಾಯಿ ಇಷ್ಟ ಕೆಂಡಾರ ಪರೊಂದಿದ್ದೀರಿ ದಾಯಿ ನವಿಲ್ ಇಷ್ಟ ಇರಿಗೆ ಇಷ್ಟ ಇರೇಗ ದಾದ ಕಷ್ಟ. ಓಕೆ, ಇರೇಗ ಹೂ ಇಷ್ಟ ಪುಚ್ಚೆ ದಾಯಿ ಪುಚ್ಚೆ ಇರಿಗೆ ಇಷ್ಟ ಬಲೆ ಬಲೆ ಡೌನ್ ಅಂದು ಚೂರು ಗೊತ್ತಿಜ್ಜಿ ಪರಂಕದನ್ ತೋಜು ಸರಿ it ಐಕ್ ಮದ ಪೆರ ಪುಜತೆ ಪುಚ್ಚೆನ ಐಕ್ ಪುಚ್ಚೆ ಇಷ್ಟ ಇರೇಗ ಅದೇ. ಓಕೆ, ಇರೇಗ ಹೂ ಇಷ್ಟ? ಕೋಗಿಲೆ. ಕೋಗಿಲೆ ಓ ಮೈ ಗಾಡ್ ಕೋಗಿಲೆ ದಾಯಿ ಇಷ್ಟ ವಾಯ್ಸ್ ಶೋ ಕೊಂಡಿಗೆ ಎನ್ನ ಇಂಚುಂಡು voice super. Super ಗೊತ್ತಿಲ್ಲ ಬರೀಕ್ ಬಲ್ಪ್ ಅಂದದು. ಓಕೆ, ಸೊ ನಿಖಿಲ್ ಪಂಡರಂಚಿನ ಪಕ್ಷಿದ ಪುದರ ಅಂಡ್ ಪ್ರಾಣಿದ ಪುದರ ಕರೆಕ್ಟ್ ಅದ ನೆನಪು ಉಂಡು ನೆನಪು ಮಿಸ್ ಮನ್ಪರೆ ಹೆಚ್ಚಿ ನಿಖಿಲ್ ಮದತ್ತಲ್ಲ ಮೊಕುಲ್ ಮದ ಪೂಜೆ ಅಂಡ್ ಇತ್ತೆ ಗೇಮ್ ಬರೋದಿಲ್ಲ ನಿಖಿಲಿಗೆ ಇತ್ತೆ ದಾದ ಬರೋಡು ಪಂಡ ಮಕ್ಕಿ ಪನ್ರೆ ಟೇಬಲ್ಸ್ ಪೋರಿಯರು ಇದ್ದದೆ ತಿಕ್ದು ಪೋರಿಯರು ನಾಂಡ ಸಾಮಾನ್ಯವಾದ ಎಲ್ಲಿ ಪುನಗರ ಮಕ್ಕ ಸ್ಕೂಲ್ ಡೈನೆ ಕಾಲ್ ಅದೇ ಒಂದೊಂದ್ಲಿ ಒಂದ 1 1 1 and same same ಮಗ್ಗಿನ ಇತ್ತೆ ಪ್ರೆಸೆಂಟ್ ಮಲ್ತೊಂದುಲ್ಲೇರು ಮೊಕುಲು ಬಟ್ ಐಟ್ ಒಂಚೂರು ಚೇಂಜಸ್ ದಾದ ಪಂಡ ಇರ್ನ ಕೋಗಿಲೆ ಪುಚ್ಚೆ ಬೊಕ್ಕ ಇರ್ನ ನವಿಲು ಜೊತೆ ಅವೊಂದುಂಡೈಟ್ ಯಾನೊಂಜಿ ಕಾರ್ಯಕ್ರಮಕ್ಕೆ ಬೋದಿಪ್ಪನಗ ಸೇಮ್ ಗೇಮ್ ಒಂಜಿ ಎಂಸಿದರ್ ಹಿಂಗ್ ಗೊಬ್ಬದಿತ್ತೇರು ಐಟ್ ಯಾನೊಂಚೂರು ಕೆಟ್ಟದೆ ಐಟ್ ಕೆಟ್ಟಿ ಬೊಕ್ಕ ಹಿಂಗ್ ಕೊಂಚ ಮನಸ್ಸಲ್ಲಿ ಯಾನ್ ಎಂಸಿ ಅದು ಇಂಚ ಕೆಟ್ಟ ಅವಳು ಕೆಲವರು ಹಚ್ಚದು ಓಲ್ ಬೋಲ ಈ ಗೇಮ್ ಅಲ್ಪ ಯಾನ್ ಅಲ್ಪ ಪೋಯೆ ಪೋದನಗ ಪ್ರಾಣಿ ಇಷ್ಟ ಕೇಳಿರಿ ಯಾನ್ ಎನ್ನ ಮನಸ್ಸಲ್ಲಿ ಸತ್ಯ ಬಂಡೆ ನಾಯಿ ಪೂರ ತೆಲ್ತೀರು ಅವಾಗ ಒಂಜಿ ನಾಯಿ ಇಷ್ಟ ಯಾರು ನಿಜ ಅಚ್ಚ ನಾಯಿ ಇಷ್ಟ ಅಂದ್ರೆ ನಾಯಿ ಒಂಜಿ ಪುದರ್ದಿಲೆ ಬಂಡೇರು. ಓಕೆ, ನಾಯಿಗೆ ಪುದರ್ದಿಲೆ ಬಂದಾಗ ನಾಯಿಗೆ ಪುದರ್ದಿಯೇ ನಿಖಿನಲ್ಲ ನಾಯಿ ಉಂಡಿ ಉಂಡ ದಾದೆ ಪುದರ್ Puppy. Oh nice name. Okay, ನಿಕ್ಲೆಲ್ಲ ಉಂಡೆ ಇಜ್ಜಿ? ಓಕೆ, ಸೊ ಎಂಕಲೆಲ್ಲ ನಾಯಿ ಇತ್ತನ ಬಗ ನಾಯಿದ ಪುದರ್ ಜಿಮ್ಮಿ. ಯಾನ್ ಸತ್ಯ ಪಂಡ ನಾಯಿಗೆ ಜಿಮ್ಮಿ ಪುದರ್ ದೀಪಂದು. ಸೊ ಜಿಮ್ಮಿದ ಮಕ್ಕಿ ಪಂಡ್ರೆ ಪಂಡೆ. ಸೊ ಯಾನ್ ಕನ್ನಡ ಮೀಡಿಯಂ ಅಂಚಾದ ಕನ್ನಡ ಪಂಡೆ. ಜಿಮ್ಮಿ ಒಂದು ಜಿಮ್ಮಿ ಜಿಮ್ಮಿ ರಳ್ಳಿ Jimmy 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 ಮೂರ್ಲಿ Jimmy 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 ಅಂಚ 10 ಮುಟ್ಟ ಪಂಡೆ. So fast and perfect ಅದು ಏರ್ ಪನ್ಪೇರು ಅಕ್ಕಲು ವಿನ್ನರ್. ಯಾನ್ ಒಂಚೂರು ಲೆಕ್ಕ ತತ್ತದು ಹೋದಿತ್ತು ಅಂಚ ಲೂಸರ್ ಆಯೆ. ಮೂಲಿತ್ತೆ ಮೂಲಿತ್ತೆ ಕೋಗಿಲೆನ ಅತ್ ನವಿಲ ಅತ್ ಪುಚ್ಚೆನ ತೂಕ ಏರು ಪರ್ಫೆಕ್ಟ್ ಆದ ಪನ್ಪೇರು ಅಕ್ಕಲು ವಿನ್ನರ್ ಆಪೇರು. ಓಕೆ, ಸೊ ನಿಖಲ್ ದಾದ ಮನ್ಪೊಡು ಕೇಂಡ ಮುಕುಲ್ ಪನ್ಪುನಂಚಿನ ಟೇಬಲ್ಸ್ ಮಗ್ಗಿದ ದಂಡ ಕರೆಕ್ಟ್ ಉಂಡ ಅಂತ ಕೌಂಟ್ ಮನ್ಪೊಡು. ಕರೆಕ್ಟ್ ಆದ ಒನ್ನದ ಮಗ್ಗಿ ಪನೊಂದುಲ್ಲೇರು ಒನ್ನದ ಬದಲ್ ಅಲ್ಪ ಮುಕುಲ್ನ ನವಿಲು ಪುಚ್ಚೆ ಅಂಡ್ ಕೋಗಿಲೆ ಪುಂಡು ಕುಡರ ಬಂತೆ ಜಿಮ್ಮಿ ಒಂದ್ಲಿ ಜಿಮ್ಮಿ ಜಿಮ್ಮಿ ರಲ್ಲಿ ಜಿಮ್ಮಿ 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 ಮುರ್ಲಿ Jimmy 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 ಅಂಚ 10 ಮುಟ್ಟ ಬೋಡು ಟಿಲ್ 10. ಓಕೆ, ಯಾನ್ ಈ ಬರಿ ಹಿಡ್ದು ಶುರು ಮನ್ಪೊಡ ಈ ಬರಿ ಹಿಡ್ದ ನಿಖಲ್ ಮಲ್ಲೆ ವಾ ಬರಿ ಹಿಡ್ದು ಶುರು ಮನ್ಪೊಡು ಈ ಬರಿ ಹಿಡ್ದು ನಿಖಲ್ ಮಲ್ಲೆ ವಾ ಬರಿ ಹಿಡ್ದು ಈ ಬರಿ ಹಿಡ್ದು ಬೇರೆ ಈತೊಂಜಿ ಅಭಿಮಾನಿಲು ನಿಂಗೆ ಗೊತ್ತೀಚ. ಓಕೆ, ಸೊ ಈ ಬರಿ ಹಿಡ್ದು ಪನ್ಪುನ ಹಾಕಲು ಜೋರಾದ ಕ್ಲಾಪ್ಸ್ ಕೊರ್ಲೆ ತುಕ. ಈ ಬರಿ ಹಿಡ್ದು ಪನ್ಪುನ ಹಾಕಲು. Okay fine fine. Okay, ಈ ಬರಿ ಹಿಡ್ದು ಪನ್ಪುನ ಹಾಕಿ ಜೋರಾದ ಕ್ಲಾಪ್ಸ್ ಕೊರ್ಲೆ ತುಕ. ಅಂಚಂಡ ಈ ಬಾರಿ ಹಿಡ್ದಿ ನವಿಲೇ ನೈಲೆ ನೈಲೆ ನಲಿಪು ನೈಲೆ. ಓಕೆ, ನವಿಲೆ ಎಂಚ ನಲಿಪು ತುಕ ನಲಿಪುನೇನು ಸಾಮಾನ್ಯ ತೂತ ನವಿಲದ ಮಗ್ಗಿನ ತೂವೊಂದು ಬರ್ಕ ವರ್ಷಿಣಿ ಅದೇ. ಓಕೆ, ತಪ್ಪರೆಜ್ಜಿ fast and perfect ಇಪ್ಪೋಡು kite ಲೆಕ್ಕ ಬಾಡ್ರೆಜ್ಜಿ ರಡ್ಡ್ ಕೈಲ ಮೈಕ್ ಇಪ್ಪೋಡು ಅಂಡ್ ಕರೆಕ್ಟ್ ಅದು ಕ್ಯಾಮರಾ ತೂದು ಬರೋಣ ನಿಕ್ಕುಲು ಎದುರು ಲೆಕ್ಕ ಬಾರ್ದು ತೋಜ್ಪೈರೆಜ್ಜಿ ಕೈಟಾವೆ. Okay, fast and perfect ಮನ್ಪುನಕ್ಲು winner ಆಪೇರು. ಇರ್ನ ನವಿಲುದ ಮಗ್ಗಿ ಎಂಚಲು ತುಕ 3 2 1 ಸ್ಟಾರ್ಟ್. ನವಿಲ್ ಒಂದು ನವಿಲ ನವಿಲ್ ನವಿಲ ನವಿಲ್ ಮುರ್ಮು ನವಿಲ ನವಿಲ್ ನಾಲ್ಕು ನಾಲ್ಕು ನವಿಲ್ ಐದು ನವಿಲ. ಒಂದು ಮಗ್ಗಿ ಯಾನ್ ಅವಳು ನವಿಲದ ರಡ್ಡು ಸರದಿ ಕಣ್ಣಾಗ ರಡ್ಡು ಸಲ ನವಿಲು ಬಂದಾಗ ಬೇರೆ ನವಿಲ ನವಿಲ ನವಿಲಲ್ಲಿ ಎರಡು ನವಿಲ ನವಿಲ್ ಮೂರ್ಲಿ ಮೂರು ನವಿಲ ಅವರೊಂದು ಅದೇ ಅದೇ ಮಗ್ಗಿ ಎಂಚಿನ ಟೀಚರ್ ಏತು ಬಂಗಾತಿ ಬೇರದೆ ಸುರು ಸುರುಕು ಮಸ್ತ್ ಬಂಗಾದಿಪ್ಪು ಟೀಚರ್ಗೆ. ಓಕೆ, ನವಿಲು ಈ ಬರ್ಸಕ್ಕೆ ಕೆಸರಡು ಪೋಂಡು. ನೆಕ್ಸ್ಟ್ ಪುಚ್ಚೆ ತೂಕ ಪುಚ್ಚೆ ಸಾಮಾನ್ಯವಾದ ಆತ ಸುಲಭಡ ಬುಡ್ಪುಜಿ ನಮ್ಮ ಇಲ್ಲದ ಲೈಫ್ ಒಂಜಿ ಪಿಲಿ ಇಂದು ಬನೋಲಿ ಅದೇ ಎಲಿಲ್ನ ಬುಡ್ಪುಜವು ಹೊರಬತ್ತನ ಪಿಲಿಕ್ಲ ಅಡ್ಡ ಉಂಟು. ಸೊ ಅಂಚಾದ ನಮ್ಮ ಹೀರೋ ಆಮೆ ಟೀಮೇಟ್ ರಡ್ಡು ಪೊಣ್ಣುಲ್ಲ ನಡು ತುಂತುದೇರು ಆಣುಲ್ಲ ಗತ್ತ ಗಾಂಭೀರ್ಯ ಉಂಡರಡ. ಸೊ ಅಂಚಾದ ಮರ್ಯಾದೆ ಒರಿಪೇರು ಬರ್ಮ ನನ್ನ ನಂಬಿಕೆಡು ಪುಚ್ಚೆದ ಮಗ್ಗಿಗೆ ಟೈಮ್ ಕೊರೊಂದ್ಲೆ 3 2 1 ಸ್ಟಾರ್ಟ್. ಪುಚ್ಚೆ ಒಂಜ ಪುಚ್ಚೆ ಪುಚ್ಚೆ ಎರಡು ಪುಚ್ಚೆ ಪುಚ್ಚೆ ಮೂಜಿ ಪುಚ್ಚೆ. Cat 1 the cat, cat 2 the cat, cat 3 the cat, cat 4 the cat, cat 5 the cat, cat 6 the cat, cat 7 the cat, cat 8 the cat, cat 9 the cat. ಯಾನೊಂಜಿ ಪಂಡನು ಆರ್ ಪಂಡೇರು ಕನ್ನಡ ಬಂಗಮಣ ಇಂಗ್ಲೀಷ್ ಮನೆ ಯಾಮಂಡೆ ಕ್ಯಾಟ್ ಒನ್ಸ cat cat two ಸ ಕ್ಯಾಟ್ ಕ್ಯಾಟ್ ಪನ್ಲೇದು R cat cat ಒನ್ಸ cat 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 two ಸ cat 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 three ಸಲ ಕ್ಯಾಟ್ ಕ್ಯಾಟ್ ಎದುರು ಪೋಂದಿಜ್ಜಿ ಲೆಕ್ಕ ರಡ್ಡು ಡುಮ್ಕ್ಯಾಂಡ್ ಮೂಜಿನದಲ್ಲ ಡುಮ್ಕ್ಯಾಂಡ ಕೂಡೋರ ಬರ್ಪುಂಡು ಬಟ್ ಮೂಜಿನದ ಅಂಚೂರು ಪರ್ಫೆಕ್ಟ್ ಆದ್ ಎದುರು ಪೋಂಡ ಕೋಗಿಲೆ ಇನಿ ಕಲ್ಕಿ ಲೆಕ್ಕ. ಓಕೆ, ತೂದು ವರ್ಗ ಅಂಡ್ ಪಿಯುಸಿ ದಾಕಲಿ ಇಂಚ ಆಪೇರು ಎಂಕ್ ದೇವರನಾಚ ಗೊತ್ತಿಜ್ಜಾಂಡ ಅವಿ. ಓಕೆ, ಕೋಗಿಲೆಯ ಸಮಯ ಈಗ ಪ್ರಾರಂಭ. 3 2 1 ಸ್ಟಾರ್ಟ್. ಕೋಗಿಲೆ ಒಂದು ಕೋಗಿಲೆ ಕೋಗಿಲೆ ರೆಡ್ಡಿ ಕೋಗಿಲೆ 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 ಮೂರ್ಲಿ ಕೋಗಿಲೆ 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 ನಾಕ್ಲಿ ಕೋಗಿಲೆ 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 ಐದ್ಲಿ ಕೋಗಿಲೆ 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 ಆರ್ಲಿ ಕೋಗಿಲೆ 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 ಏಳ್ಲಿ ಕೋಗಿಲೆ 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 ಎಂಟ್ಲಿ ಕೋಗಿಲೆ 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 ನೈಲಿ ಕೋಗಿಲೆ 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 ಹತ್ಲಿ ಕೋಗಿಲೆ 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 ಕೋಗಿಲೆ. Thank you. Okay, super. ಜೋರನ್ನ claps ಕೊರ್ಲಾರ್ನ ಎಫರ್ಟ್ಸ್ಗೆ. ಒಂಜಿದಾನ ಪಂಡ ಕರೆಕ್ಟ್ ಇತ್ತಡ ಇಜ್ಜೆ ತತ್ತದೆಂದು ಬಟ್ ಅರ್ನ starting the grip ಇತ್ತಿಲ್ಲ ಅದೇ. Starting ದೆಪ್ಪುನಗ 6 ಮುಟ್ಟ ಗ್ರಿಪ್ ಇತ್ತು super ಐಟ್ ಲಾಸ್ಟ್ ಲಾಸ್ಟ್ ಎತ್ತನಗ ಕನ್ನಡ ಅಡಿತನ ನಡುಟು 9 ಲಿ ಪೂರ ಬರ್ತಿನದಿ ಅವು ಎಟ್ಟೆ ಗಮ್ಮತ್ತ ಬಟ್ ಕೋಗಿಲ ಲಾಸ್ಟ್ ಲಾಸ್ಟ್ ಎತ್ತನಗ ಕೋಗಿಲೇ ಅದಿತ್ತು ಕೋಗಿಲ ರಾಕ ಬರೋಡತಿ ಓಕೆ ಮುನ್ಪೈತನ ಕೋಗಿಲ ಮರಟಿತ್ತನ ಅವರ ಫೋನ್ ಬರುವುದೇ ಅಂಚಿಜಿ ದಾದನಾಲ್ ಎತ್ತೊಂದುಲ್ಲೇರು ಓಕೆ ಫೈನಲಿ ಇನ್ನಿತ್ತ ಗೇಮ್ ಹಿಡಿದು ಕೋಗಿಲೇನು ವಿನ್ನರ್ ಮನ್ಪೊಲಿ ದಾಯಿಂದ ಬನ್ನಗ ಪಿಯುಸಿ the ರಟ್ಟು ಜನ ಲಕ್ಕ ಕೇಟುಗೆ ಬಕ ಸುರುಕೆ ಬಂತೆ ವರ್ಷಿನಿ ಕೆಟ್ಟವನ ಗೇಮೇ ಕೊರುಡುದು I think ಅರ್ನ expectations reach and ಬೆನ್ನದೆ thank you so much ರಟ್ಟು ಜನಕ್ಲ ಈ ಸರ್ತಿ ಪಿಯುಸಿ ಡೆಂಟೆ ಮಾರ್ಕ್ ದೆಪ್ಪುಲೆ ಇಂಚ ಲಗಡಿ ದೆಪ್ಪು ಕುಸಲ್ಗೆ ಗಮ್ಮತ್ತಿಗೆ ಸೊ ಇಂಚನೆ ವೇದಿಕೆಗೆ ಬಲೆ ಗಮ್ಮತ್ ಮನ್ಪುಲೆ ತೆಲ್ತೊಂದು ಇಪ್ಪುಲೆ ಬಾಕಿ ದಕ್ಲೆಲ್ಲ ತೆಲಿಪಲೆ ಅಂಡ್ ನಿಕಲ್ನ ಎಜುಕೇಶನ್ ದಾದ ಉಂಡು ಅವೆಂಡೆ ಸಕ್ಸಸ್ ಗೆ ಪೋರ್ಡ್ ಪನ್ಪುರಂಚಿನ ಪೊರ್ಲುದ ಪಾತೆರ ಪನೊಂದು ತೆಲಿಪೈರೆಗೋಸ್ಕರ ನಿಕಲ್ ಬತ್ತರೆಗ್ thank you so much ನಿಕ್ಲೆಗ್ and ಕೋಗಿಲೆಗ್ last last ಗನ್ನಗ ದಾದ ಉಂಡು ಕೋಗಿಲೆಗ್ ದಾದ ಆತಿಜಿ ಕನ್ಫ್ಯೂಷನ್ ಉಂಡೆ ಇರ್ನ ತಪ್ಪಾತನ ಗೊತ್ತಾದ ನಿಮಗೆ ಗೊತ್ತಾದ ಓಕೆ ಸೊ ನಮ್ಮ ಇನ್ನಿತ ಕೋಗಿಲೆ ಇನ್ನಿತ ಈ ವೇದಿಕೆದ ಸೂಪರ್ ಕೋಗಿಲೆ ನಮ್ಮ ಲಿಖಿತ ಉಲ್ಲೇರು ಅರೆಗೆ ಇನಾಮನು ಕೊರ್ರೆ ನಮ್ಮ ಫ್ಯಾಮಿಲಿ ದೇರಲ್ಲ ಒಂದು ಕ್ಷಣ ಬರೋಡು ಎಸ್ ಇನ್ನಿತ ಕೋಗಿಲೆ ನಮ್ಮ ಫ್ಯಾಮಿಲಿದ ಲಿಖಿತ ಅವರಿಗೆ ಇನಾಮನು ಕೊರೊಂದುಲ್ಲೇರು ಅಂಡ್ ಜೋರನ್ನ ಕೈ ತಾಟಿದ ಪ್ರೋತ್ಸಾಹ ಬರಡ ಮಾತೇನಲ್ಲ thank you Likhitha thank you so much ಈಗ ಮುಲ್ಪ ಆ ಬರಿ ಟಿಪ್ಪುನಕ್ಲೆಲ್ಲ ಗೊಬ್ಬುಲಿ ದೊಡ್ಡಾಗಿ ಅಕ್ಕನಾರಿಗೆ ಅಣ್ಣಗ್ ಬೂರೆಲ್ಲ ಗೊಬ್ಬುಲಿ ಮುಲ್ಪ ಏಕರ್ದ ಬಕ್ಕ ಪರಪರ ಕಿರಿಕಿರಿ ಪಾತಿರೊಂದು ನಿಕ್ಲೆಗ್ ಕಿರಿಕಿರಿ ಕೊರೊಂದುಲ್ಲ ಯಾನ ನಿಕ್ಲ ಮೊಕೆದ ಕುಮಾರ ವಿಟ್ಲ ಏಕರ್ದ ಬಕ್ಕ ತೂವೊಂದುಲ್ಲ ತೂವನ್ನಕ್ಲೆಗ್ ಮಾತ ಇತ್ತ ತೂಲ ಓಕೆ ಅಂಚನೆ ನಮ್ಮೊಟ್ಟುಗು ಅಶ್ವಿನ್ ಉಲ್ಲೇರು ಅಶ್ವಿನ್ ಅನ್ನ ಅವರ ಕೈದಿರ್ಪುಲೆ ಅಶ್ವಿನ್ ಭಂಡಾರೆ ಎದುರುಡು ಕುಲ್ದಿರತ್ತೆ ಇರೋರ ಲಕ್ಲೆ ಆಮೆ ತಗ್ಲೆ ತೋಜಿಗೆ ತೂತೇರ ಪೂರ ಅಡೆ ಬೋದತ್ತಾರೆ ಇರಿ ಆಹಾ ಓಕೆ ಅಂಡ್ ನಮ್ಮ B K creation the ಬಾತುಕುಲಾಲ್ ಉಲ್ಲೇರು ಬಾತನ್ನ ಒಂಜಿ ಕೈದಿರ್ಪುಲೆ ಎಸ್ ಬಾತನ್ನ ನಿಕಲ್ ತೂದಿಪ್ಪರು ಸೋಷಿಯಲ್ ಮೀಡಿಯಾಡ್ ಅನ್ನ ಅಂಚಿನ ಹವಾ ಪೂರ ಉಂಡು ಅಂಡ್ ವ್ಲಾಗ್ ಮಂತೊಂದು ನಮ್ಮನ ತೆಲಿಪೊಂದು ಇಪ್ಪುನ ಅಂಚಿನ ಒಂಜೆಡ್ಡೆ ಕಂಟೆಂಟ್ ಕ್ರಿಯೇಟರ್ ಲಾಂದ್ ಅಂಚಿನ ಎಡ್ಡೆ ವಿಡಿಯೋಗ್ರಫಿ ಫೋಟೋಗ್ರಫಿ ಕ್ಷೇತ್ರ ಮೇನ್ಕೊಂದು ಇಪ್ಪುನ ಅಂಚಿನ ಪ್ರತಿಭೆಲ ಅಂದಾಕಲ ಟೀಮ್ ಅಂಡ್ ಬಾತುವನ್ನೆ ಬಾತುವನ್ನೆ ಅಶ್ವಿನ್ ಅನ್ನೆ ಅಂಡ್ ಕುಮಾರ್ ಅಂಡೆ ಬನ್ನೊಡ್ಚಾವೆ ಆತ ಪ್ರಾಯ ಓಕೆ ಕುಮಾರ್ ಮೂಜಿ ಜನತ ಏಜ್ ಕೌಂಟ್ ಮನ್ಪೋಡ್ ನಿಕಲ್ ಎನ್ನ ಏಜ್ ಎತ್ತು ಬಾತೋನ್ ಏತ್ ಅಂಡ್ ಅಶ್ವಿನ್ ಅನ್ನ ಏತ್ ನಿಕಲ್ ಪಂಡ್ರೆಜ್ಜಿ ಮಾತ್ರ ಎನ್ನ ಏಜ್ ಇಲ್ಲ ಏರ್ನ ಏಜ್ ಇಲ್ಲ ಪಂಡ್ರೆಜ್ಜಿ ಮೂಜಿ ಟೋಟಲ್ ಮಂತದ ಎಂಕ್ ಒಂಜಿ ಆನ್ಸರ್ ಕೊರೊಡು ಬಾತೋನ್ನನ ಅಶ್ವಿನ್ ಅಣ್ಣನ ಎನ್ನ ಮೂಜಿ ಜನತ ಏಜ್ ಉಂಡದೆ ಪ್ರಾಯ ಐನ ಟೋಟಲ್ ಮನ್ಪೊಡು ನಿಕಲ್ ಪಂಡ್ರೆಜ್ಜಿ ಐತೆ ಸುಳ್ಳು ಸುಳ್ಳು ಬನ್ನಿ ಇದಕ್ಕೊಂಜಿ 82 ಬನ್ನಿ ಇದಕ್ಕೊಂಜಿ 59 ಬನ್ನಿ 15 ಒಮ್ಮಗಳು ಕಮ್ಮಿ ಬನ್ನೊಂದು ಓಕೆ ಸೊ ಮೂಜಿ ಜನ ಏಜ್ ಟೋಟಲ್ ಮಂತದ ಸರಿ ಉತ್ತರ ಕೊರ್ನಕ್ಲೆಗ್ ಇನಿ ನಮ್ಮ ಮದ್ಮೇರ್ನ ಲೆಕ್ಕಡು ಪೊಣ್ಣುಲೆ ಗಂಡ ಸ್ಕೂಟಿ ಕೊರ್ಪೆರಿಗೆ ಆಣುಲೆ ಗಂಡ ಬೈಕ್ ಕೊರ್ಪೆರಿಗೆ ಪೂರ ಅದು ಮುಗಿಬಕ್ಕ ಮೈಪು ಸುಟ್ಟು ರಟ್ಟಿ ಇಂಕ್ ಬಿಡ್ತಿರ್ನೆ okay so game start ಮಾಡ್ಬೋದು ಅಂಡ್ ಆನ್ಸರ್ ಯಾನ್ ಮೂಲೆ ತೂವೊಂದು ಬರ್ಪೆ ಏರು ಕರೆಕ್ಟ್ ಆನ್ಸರ್ ಕೊರ್ಪೇರು ಅಕ್ಲೆಗ್ ಒಂಜಿ ಆಫರ್ ಕೊರ್ಪೆ ಬಾತು ನನ್ನ ಏಜ್ ಯಾನ್ ಪನ್ಪೆ ಓಕೆ ಓಕೆ ಪಲ್ಲೆ ಗೆಸ್ ಮನ್ಪುಲೆ 93 ಎನ್ನ ಬಾತು ಅಣ್ಣನ ಅಂಡ್ ಅಶ್ವಿನ್ ಅಣ್ಣನ ಮೂರು ಜನ ಏಜ್ ಸೇರ್ನಾಗ 93 ಜೋರನ ಕೈ ತಾಟಿಡೆ ಪ್ರೋತ್ಸಾಹ ಮನ್ಪುಲೆ wrong answer okay ಮುಲ್ಪ ಅಷ್ಟೇ wrong answer okay guess ಮನ್ಪುಲೆ ಏರಗಂಬ ಬೇತೆ 88 8 and 8 and the answer is wrong answer. ಪ್ರಾಯ ಅಂಚಿನ ಆಲೋಚನೆ ಮನ್ಪುಲೆ ಅಶ್ವಿನ್ ಅಣ್ಣನ ಕರೆಕ್ಟ್ ಮೋನೆ ತುಲೆ ಅರೆಗೊಂಜಿ ಏತ್ ಐವನ ಏತ್ ನಿಕಲ್ ಗೆಸ್ ಮನ್ಪುಲೆ ಬಾತೋನ ಏತ್ ಗೆಸ್ ಮನ್ಪುಲೆ ಅಂಡ್ ಎಂಕ್ ಏತ್ ಗೆಸ್ ಮನ್ಪುಲೆ ಟೋಟಲ್ ಐನ ಆನ್ಸರ್ ಕೊರ್ಲೆ 95 ದು ತಿರ್ತು 88 and 0 ಜೋರನ ಕ್ಲಾಪ್ಸ್ ಕೊರ್ಲೆ ಸತ್ಯ ಬಂಡಲ ಕೊರ ಇರತ್ತೆ ಇಂಚಾಡ ಅಂಡ್ ಆರ್ ಬಣ್ಣ wrong answer 89 already ಬೈದ್ರದು 89 and wrong ಬೇರೆ 83 ಬಂದ ಆನ್ಸರ್ ಕೊರಿಯರ್ ಬೇರೆ ಕೊರ್ನ answer wrong answer ಹತ್ತು ರೈಟ್ ಆನ್ಸರ್ ಬಲ್ಲಿ Guess ಮಂತರಿ ಸತ್ಯ ಪನ್ನಡ ಈ ತರ ಗೆಸ್ ಮಂತ್ ಪನ್ನತ್ತು ಏನ್ ಪಂಡೆತ್ತ ಸೊಂಪದ ತಿರ್ತು ಎಲ್ಪದ ಮಿತ್ತು ಅಂದಂಜಿ ಕಲ್ಲಾಕ ನಂಜಿ ಕಲ್ಲು ಬತ್ತದು ಬೂರ್ದು ಆನ್ಸರ್ ಅರೆಗ್ ತೋಜಿಡು ವಿನ್ನರ್ ಆಯರು ಎಂಚಾಂಡಿರಿಗೆ ಕಷ್ಟ ಕಷ್ಟ ಎಂಚಿನ ಬಾರೆ ಚರ್ತಾರೆ ಕಷ್ಟ ಇರಗೇನು ಪಂಡನು ಆನ್ಸರ್ ಅಮ್ಮ ಫಸ್ಟ್ ಬಂದಿರ ಅಮ್ಮ ಕೈ ತಿರುಪಲಿ. ಓಕೆ, ಅಮ್ಮಗ ಚೂರನ ಕ್ಲಾಪ್ಸ್ ಕೊರ್ಲಾರ ಕರೆಕ್ಟ್ ಅದು ಗೆಸ್ ಮಂತೇರು ಇರು ಕ್ಯಾಲ್ಕುಲೇಷನ್ ಬಂದಾರದೆ ಇಚ್ಚ ಅಂದಾಜಿ ಪೂರ ಅಂದಾಜಿ ಉಲ್ಲೇರು. Okay fine. Okay, ಬಾತೊನ್ನಗೆ ಏತದಿ page 30. Oh my god, ಆತ ಆತಿಜಿ ಅರಿಗೆ ಆತಿಜದೆ ಅರೆಗೆ ಜಸ್ಟ್ ಒಂತ ಪ್ರಾಯ. ಫೈನಲಿ ಸೊ ನಮ್ಮ ವಿನ್ನರ್ ಉಲ್ಲೇರು ಅರೆಗೆ ಪ್ರೈಸ್ ಅನ್ನು ಕೊರ್ರೆಗೋಸ್ಕರ ಫ್ಯಾಮಿಲಿ ಇರಾನ ಹಿರಿಯ ಇತ್ತಿರ್ತ ಹೊರ ವೇದಿಕೆ ಬರಲಿ ಪ್ಲೀಸ್ ಸರ್. ಬಲೆ ಸರ್ ಬಲೆ, very good, super. Okay ಮಲ್ಲೇಜಿ couple couple ಬುಡ್ಚಿ ಐಡ್ದಲ ಮಸ್ತ್ ಈಸಿ ಕೊರ್ಪೆ. ಗರ್ಲ್ಸ್ ಬಲೆ, ಗರ್ಲ್ಸ್ ಗರ್ಲ್ಸ್ ಏರ್ಲ ಆಪುಂಡು, ಫೀಮೇಲ್ಸ್ ಏರ್ಲ ಆಪುಂಡು, ಕೊಂಚ ನಕಲ್ಲ ಆಪುಂಡು. ಬೇಗ ಬೇಗ ಬೇಗ. ಓಕೆ ಮುಲ್ಪ ಮೇಡಮ್ ಇರ್ ಬಲೆ ಈ ಮೇಲೆ ಏರ್ಲ ಬೈಜಿರ್ game. Second PUC pass. Second PUC pass. Next ದಾದಿ engineer. Wow, future engineering. And ಮೇರ್ನ ಪುದರ್ಗೆ ಏನ್ಗ ದೀಕ್ಷಾ ದಾದ ಮಂತೂರಲ್ಲ. Oh second PUC, oh my god. ಮುಲ್ಪ second PUC the ಸುಮಾರು ಕ್ಲಾಸ್ ತಕ ಕೂಡ ಮೂಲ ಇಲ್ಲ ಪೂರ second PUC. Okay, ಮಸ್ತ್ ಈಸಿದ ಗೇಮ್ ಕೊರ್ಪೆ. ಮುಲ್ಪ ನಿಕ್ಲಿ ತಿರ್ತು ಪೋದು ಒಂಜಿ ಬಾಯ್ನ ಸೆಲೆಕ್ಟ್ ಮನ್ಪೊಡು. ಈ ತೆಲ್ಲೆಲ ಆಪುಡು ಆತ್ ಮಲ್ಲಲ ಆಪುಡು. ಒಂಜಿ ಬಾಯ್ನ ಸೆಲೆಕ್ಟ್ ಮಂತದು ಪತ್ತೊಂದಿಡೆ ಬರೋಡು. ಓಕೆ ಕ್ವಿಕ್ ಅದೇ ಟೈಮ್ ಕೊರ್ಪೆ ನಿಕ್ಲಿಗ್ ಒಂಜಿ 15 ಸೆಕೆಂಡ್ಸ್ ಕೊರ್ಪೆ. ಏನಾನ ಒಂಜಿ ಬಾಯ್ ಒಂಜಿ ಎಲ್ಲಿ ಬಾಲೆಲ ಆಪುಂಡು ಅತ್ತನ ಒಂಜಿ ಹುಡುಗಿಲ ಆಪುಂಡು ಏರ್ಲ ಆಪುಂಡು. ಮಲ್ಲ ಬಾಯ್ ಪೂರ ಇತ್ತನ ತಟೊಂದು ಪೂರ ಬರೋಡು ದಿಜ್ಜಿ, ಎಲ್ಲಿ ಬಾಯ್ ಇತ್ತನ ತಟೊಂದ್ಲ ಬರೋಲಿ, ಈತ ಮಲ್ಲ ಬಾಯ್ ತಿಕ್ಕನ ಜಾಗ್ರತೆ ಅನ್ಕುಲೆ. ಓಕೆ ಏರ್ಲ ಆಪುಂಡು ಕ್ವಿಕ್ ಅದು ಬಲಿ ಪೊಪ್ಪಲ ಆಪುಂಡು ಅಣ್ಣೆಲ ಆಪುಂಡು ಮೆಗ್ಗೆಲ ಆಪುಂಡು ಏರ್ಲ ಆಪುಂಡು ಕ್ವಿಕ್ ಅದು ಬೇಗ ಬಲಿ. ಏನಾನ ಒಂಜಿ ಬಾಯ್ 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 ಒಂದು ಹುಡುಗ ಬೇಕಾಗಿದೆ, ಒಂದು ಹುಡುಗ ಮೇಲ ಕೊರತು ಬಿಡೋಣ. I think Mary M C ಮನ್ಪೋಲಿ ಮಸ್ತ್ ಕಮೆಂಟ್ ಹಾಕುವ ಆಮೇಲೆ. ಓಕೆ ಸೊ ಒಂಜಿ ಮ್ಯೂಸಿಕ್ ಪಾಡುವ ಐಕ್ ನಲ್ಪು ಹೊಡಿತೆ ಏರು ಶೋಕ್ ನಲ್ಪು ಏರು ಆಕ್ಲು ವಿನ್ನರ್. ಓ ನಿಕ್ಲೆ ಬೊಕ್ಕ ಲಾಸ್ಟ್ ಈ ಪಂಡರ್ ದೇಕಡ ಅಲ್ತ ಕಂತನ ಪೂರ ಉಂಡಕ್ಕೆ ಏನು. ಓಕೆ ಸೊ ನೀವು ಮ್ಯೂಸಿಕ್ ಪಾಡುಗ. Thank you thank you. ಆಂಡ ಇಂಕ್ ಖುಷಿ ಏನು ಬೇರೆ ಈ ಬಾರಿ ನಾನೊಂಚೂರು ಪ್ರೆಷರ್ ಪಡ್ದು ನಾನು ತೀರ್ತಿ ಬಿಡ್ದೇರೆ. ಅಂಡ್ ಮೇರ್ನ ಜೋಶ್ ಸೂಪರ್ ತೆಲಿಕೆ ಆ ನಲಿಕೆಗೆ ನಿಕ್ಲು ಜೋರನ್ನ ಕ್ಲಾಪ್ಸ್ ಕೊರಡಲಿ ಸೂಪರ್. ಓಕೆ ಅಶ್ವಿನ್ ಅವರ ಬಲಿ ಅರೆಗೊಂಜಿ ಮನ್ಪೊಡಿ ಇಜ್ಜಿನಾರೆ ನಾನು ಕೊಡ್ಪುಜೆ ಅದೇ ಇರೆಗೊಂದಾಲ ಕೊಡತೆ ಅರೆಗೊಂದಾಲ ಗಮ್ಮತ್ ಕೊರಡಿಗೆ. ಓಕೆ ನೆಕ್ಸ್ಟ್ ಇರೆಗೆ ರೆಡಿ ಮನ್ಪು. ಓಕೆ ಸೊ ಒಂದು ದಾದ ಮನ್ಪೊಡಿ ಕೇಂಡ ಬಾಯ್ಸ್ ಎದುರುಂತೋಡು ಬಾಯ್ಸ್. ಓಕೆ ಬಾಯ್ ಎದುರುಂತೋಡು రెండు ಕೈನ ಪತ್ತೊಡು ಇಂಚ ಬಾಯ್ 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 ಬಾಯ್. ಓಕೆ ಬಾಯ್ ಕೊರ್ಲಿ. ಹಾ ಬೇತೆ ಬೇತೆ ಏರೇನು ಎಸ್ ಬಲೆ ಬಲೆ ಬಲೆ. ಓಕೆ ಬಾಯ್ ಕೊರ್ಲಿ ಚೂರು ಚೂರು ಸರ್ ಬಾಯ್ ಪತ್ತಲಿ ಸರ್ రెండు ಗಂಟೆ ಪತ್ತಲಿ ಸ್ವಲ್ಪ ಈ ಬಾಯ್ ಆಯ್ತಾ. Yes okay sir ಯಾವ ಎಸ್ ಒಂಚೂರು ಇಂಚು ಬಲೆ ಇರು ಮುಂತುದಲೆ ಪುಲಿ ಕುಲ್ಲುದಲೆ ಪುಲಿ ಆರು ಮಣ ಲೆಕ್ಕ ಕೇಳ ದಯವಂಡ ಕಾಂಪಿಟೇಷನ್ ಅರುಣ. ಓಕೆ ಚೂರು ಇಂಚು ಬಲೆ. ಓಕೆ ನಿಕ್ಲಿಡೆ ಬಲೆ ಇತ್ತು ದಾದ ಮನ್ಪುಡು ಕೇಂಡ ನಿಕ್ಕನ ಎದುರಿಪುನಂಚಿನ ಬಾಯ್ನ ಕೈಟ್ ರಿಬ್ಬನ್ಸ್ ಉಂಡು ಆ ರಿಬ್ಬನ್ ದಾದ ಮನ್ಪುಡು ಕೇಂಡ ಇಂಚಿನ ಕುಚನ್ ಶೋಕ್ ಶೋಕದ ಜುಟ್ಟು ಕಟ್ಟುಡು ಏರು ಜಾಸ್ತಿ ಜುಟ್ಟು ಕಟ್ಟುವೆರು ಆಗಲಿ game the winner and your time is start now. ಒಂದು ಕೆಟ್ಟರಿಗೆ ಪೂರ ತೀಸ್ತು. Okay your time start now. Come on fast, very fast, come on. Claps ಕೊರ್ಲೆ ಮಾತೆಲ್ಲ claps. Very good, super. ದೇವರ ಹತ್ರ ಶ್ರೀನಾಮೆ ಕೊಡ್ತೀನಿ ಎಂಕಲ ಗೊತ್ತಿತ್ತು. ಕುಚಲಿತ್ತನ ಬಾಲಲ್ಲಿ ಕಡ ಕುಡ್ದು ಕಮ್ಮಿ ಕುಜಲ ಮಾತಾಡಿ ಮಾತಾಡ್ತಿ ಎಂಚಿನಯ್ಯ ಬೇರ್ನ ಅದೃಷ್ಟ ಮೇಲೆ ಒಂಜೇ ಒಂಜಿ ಜುಟ್ಟು ಕಟ್ಟೆಲ್ಲ. ಫಸ್ಟ್ ಬೇರ್ನ ಸಿಗ್ನಲ್ ಜಾಗ್ರತೆ, ಒಂಜಿ ಕುಜಲ್ ಅಂಚಿಂಚಾಯಿರ ಬಂದಿ. 10, 9, 5. ಎಸ್, ಒಂದರ ಒಂದರ ಮೇರ್ನ ತೆಲಿಕೆ ನಲಿಕೆಗಳ ತರಿತ ಜುಟ್ಟುಗಳ ಸಮಾನ. ಓಕೆ, ಕುರ್ಚಿ ಬಟ್ ಆರಾದೆ ಕುಜಲಿಪ್ಪುನ ಬಾಲೆನ ಕಡೆ ಬಿಡ್ದು ಕುಜಲಿಚ್ಚಿನ ಬಾಲ ನಿಂದೆ ಬರ್ತಿ ಎನ್ನ ತಪ್ಪಿಚ್ಚೆ ಹಿಡ್ದಲ್ಲ. ಓಕೆ ಸರ್, ಇರ್ನ ತರೆಟ್ ಏತ್ ಜುಟ್ಟು ಉಂಡು ನಿನಗೆ ಅಂದಾಜು ಮನ್ಪೋಲಿಯ? ರಡ್ ಕೊಡಿ ರಡ್. ಒಂಜಿ ಜುಟ್ಟುಡಿಜ್ಜಿ ಮಿತ್ತರುಂಡ ಜುಟ್ಟು ಕನ್ಸಿಡರ್ ಮನ್ಪುಜನ್ ಪ್ಲೀಸ್. ಅಂಡ್ ಇಡೀ ತರೇಟ್ ಒಂಜಿ ಜುಟ್ಟುಂಡು. ಚೂరైన ಕ್ಲಾಪ್ಸ್ ಕೊರ್ಲಾರೆ. ವೆರಿ ಗುಡ್. ಬೇನೆ ఉంది ಇಚ್. ಓಕೆ, ವೆರಿ ಭಾರಿ ಖುಷಿ. ಎನ್ನದಂటే ಒಂಜಿ చెత్త ಒಂಜಿ ಒಂಜಿ ಉಂಡು. ನಿಕ್ಲೆ ಕೊಲ್ಲ ತೋಜುಂಡ ಒಂಜಿ ಉಂಡು ಜುಟ್ಟು. ಗ್ರೇಟ್. ಕುಜಲಿಜನ ತರೆಟ್ಲ ಇತ್ತನ ಕುಜಾಡು ಜುಟ್ಟು ಕಟ್ಟಿದಿರುತ್ತೆ. ಜೋರನ ಕ್ಲಾಪ್ಸ್ ಕೊರ್ಲೆ ವರ್ಷಿನಿಗೆ. ಸೂಪರ್, ವಾವ್. ಅದೃಷ್ಟ ಬಂಡ ಅರಣ್ಣ. ಓಕೆ, ನೆಕ್ಸ್ಟ್ ಸರ್, ಇದೇ ಗೊತ್ತುಂಟು ಏತುಂಡು ಜುಟ್ಟು ತರೆಟ್ಟದ್ದು? ಏತಂದು ಗೊತ್ತಾ ಅಜ್ಜಿ? ತರೆಟ್ ಉಂಡು ಒಂಜಿ ಅದೇ. ಓಕೆ, ಏತುಂಡು ಮೇಡಮ್? ಆ ಲೆಕ್ಕ ಬಾರ್ತಿಜಿ ಬಡ ಕಟ್ಟದೆ ಪೋತುಂಡು. ಐನಿತ್ತಡು ಇತ್ತೆ ಒಂಜಿ ರಾಟುಂಡು ಡಮಾರ್ ಫೋನ್ ಅಂಚಿ. ಓಕೆ, ನಾలుಂಡು. ಜೋರನ ಕ್ಲಾಪ್ಸ್ ಕೊರ್ಲೆ. ನಾಲು. ಅಂಡ್ I think ಮೇರ್ ಲೀಡರ್ ಉಲ್ಲೇರಿತ್ತೆ, ಬಟ್ ಒಂದೇನು ತೂಯಿ ಬೊಕ್ಕ ಲೀಡರ್ ಇಜ್ಜೆ. ಎಷ್ಟುಂಟು ಸರ್ ತಲೆಯಲ್ಲಿ, ಗೊತ್ತುಂಟಾ? 6. ಆರುಂಟಾ? ಅದೇ ಹೇಗೆ ನಿಮ್ಗೆ ಗೊತ್ತದ? ಅವ್ರು ಹೇಳಿದ ಮತ್ತೆ? ಅಂದಾಜು. ಹೀಗೆಲ್ಲ ಅಂದಾಜು ಮಾಡಬಹುದಾ? ನಮ್ಗೆ ಗೊತ್ತೇ ಇರ್ಲಿಲ್ಲ. ಸೂಪರ್. ನಿಮ್ಮ ಅಂದಾಜು ಈಗ ಸರಿ ಉಂಟಾ ಇಲ್ಲ ಅಂತ ನಾನು ಹೇಳ್ತೇನೆ. ಏತುಂಡಿ? 7. 7. ನಿಮ್ಮ ಅಂದಾಜಿಗಿಂತ ಸ್ವಲ್ಪ ಜಾಸ್ತಿ ಇದೆ. ಚೂರಣ ಕ್ಲಾಪ್ಸ್ ಕೊರ್ಲಿ. Congratulation. And Kokile is second time another winner ಆಚಾರ. ಚೂರಣ ಕ್ಲಾಪ್ಸ್ ಕೊರ್ಲಿ. ಅಂಡ್ ಮಾತೆರಿಗಳ thank you. ನಿಕ್ಕಲ ಮಾತೆನ ತರೇಕ್ special thank you. And Varshini ಕುಡೋರ ಬತ್ತೀರು ಕುಡೋರ ಪೋಯೇರು ಮಲ್ಲೇಜಿ. Thank you, thank you so much. Thank you, thank you. And ಮಕ್ಕಳಿಗೆ ಎರಡು ಚೆನ್ನಾಗಿ ಪ್ರೈಸ್ ಕೊಡ್ಲಿಕ್ಕೋಸ್ಕರ ಫ್ಯಾಮಿಲಿದ ಏರಲ್ಲ ಬತ್ತೀರ್ನ ಭಾರಿ ಪೊರ್ಲಾತಲು. ಸೊ ಮೊಗುಲ್ ರನ್ ಚೆನ್ನಾಗಿಲ್ಲ ದಯಪಂಡ ಮೀರು ಎಕ್ಕಡ ಗೇಮ್ಗೆ ಮಿಸ್ ಆಯ್ರು. ಐಕೋಸ್ಕರ ಅದೃಷ್ಟ ತುಲಿ ಅದೃಷ್ಟ ದೇವರನ್ನ ಆಶೀರ್ವಾದ ಓಲ್ಲ ಬುಡ್ದು ಬಾಡುಜು ಮೇರೆಗೆ ಪ್ರೈಸ್ ತಿಕ್ಕೊಂದು. ಕಂಗ್ರಾಚುಲೇಷನ್ ಸರ್. ಖುಷಿ ಆಯ್ತಾ? ಖುಷಿ ಆಯ್ತು. ತಲೆನೋವು ಆಗ್ತಾ ಉಂಟಾ ಸರ್? ಇಲ್ಲಲ್ಲ? ಇಲ್ಲ. ಓಕೆ, ಸೂಪರ್. ಅಂಡ್ ನಮ್ಮ ಇನ್ನಿತ ಕೋಗಿಲ ಲಿಖಿತ ಕುಡೂರು ವಿನ್ನರ್ ಒಂದು ಚೂರನ ಕ್ಲಾಪ್ಸ್ ಕೊಡ್ರಿ. ಸೋಹನ್, ಸೋಹಂ, ಸೋಹಂಗೆ ಜೋರಾದ ಕ್ಲಾಪ್ಸ್ ಕೊಡಿ. ನಾಲ್ಕುವಿನ ಒಳ್ಳೆಯ ಇವರು. Super. Yes, thank you so much. ಕೋಗಿಲೆ ಖಾಲಿ ಪದ್ಯ ಬಂದು ಬಂದೆನ್ನದಿತ್ತೆ. ಇನ್ನಿತ ಕೋಗಿಲೆ ರಡ್ ರಡ್ ಪ್ರೈಸ್ ಕೊಂಡತ್ತ. ಓಕೆ, ಲಿಖಿತ ಭಯಂಕರ ಅದೃಷ್ಟ ಬಂತದೆ ತೋಜೋಡು. ಅಂಡ್ ನಮ್ಮ ಥಿಂಕ್ ಇನ್ನಿತ ದಾದ ಗೇಮ್ಸ್ the time ಇತ್ತು ಇನ್ನು ಮುಗಿತ. ಸೊ ನನ್ನ ದಾದ ಇತ್ತಲ್ಲ ಮದಿ ಮೇರು ವೇದಿಕೆ ದಂಚಿಗೆ ಬರ್ಪೇರು. ಅಂಡ್ ನಿಖಲ್ ಪೂರ ಅರೆಗ್ ಅರ್ನ ಕೈಕ್ ಮದರಂಗಿದ ಚುಕ್ಕಿನ ದೀಪಾರು. ಅಂಡ್ ಮಾತೆಲ್ಲ ಫೋಟೋಗ್ರಫಿಗೆ ಸಾಕ್ಷಿ ಆಪಾರು. ಬಾರಿ ಖುಷಿ ಇಟ್ಟು ಇಲ್ಲದ ಪಿದ ಬಿರೋದ ಬಾಗಡು ವನಸದ ಅಟ್ಟನೆ ಹತ್ರ ಇನ್ನು ಸ್ವೀಕಾರ ಮಲ್ಪಾರು. ಖುಷಿ ಇಟ್ಟು ಬಿದಾಡುವರು. ಅಂಡ್ ಅರೇನ ವೇದಿಕೆಗೆ ಲೆತ್ತೊಂಬರ್ರಿಗೋಸ್ಕರ ನಮ್ಮ ಸ್ಪೆಷಲಿ ಪನಡು ನಮ್ಮ ಈತು ಪೊಡ್ತು ಬಾರಿ ಶೋ ಕುಡೆ ತೆಲ್ತ ನಲ್ತ ಗಮ್ಮದ ಮಂತ ಕೆಲವರಂತ ಕಲ್ಕುನ ಪೆಟ್ಟು ತೂನಾಗ ಇಂಕೆ ಪೋಡಿಗೆ ಅವತ್ತು ನಾನು ನಮ್ಮನ್ನ ಕಲ್ಕೊಳ್ತೀರ ಪೂರೆಲ್ಲ ಬಾರಿ ಶೋ ಕಡೆ ಕ್ಯಾಪ್ಚರ್ ಮಂತದ್ದು ಫೋಟೋ ಅಂಡ್ ವಿಡಿಯೋಗ್ರಫಿ ಇನಿ ನಮ್ಮೊಟ್ಟುಗುಲ್ಲಿರು ಬಿ ಕೆ ಕ್ರಿಯೇಷನ್ಸ್. ಸೊ ಇಡೀ ಟೀಮ್ ಅಕಲ್ನ ಫೋಟೋಗ್ರಫಿಲ ಉಂಡು, ವಿಡಿಯೋಗ್ರಫಿಲ ಉಂಡು. ನಮ್ಮ ಮಾತೆ ಇದು ಗಮ್ಮತ್ ಮಂತ ನನ್ನ ದುಂಬುಗು ಏನೇ ಕುಡೋರ ರೀಕಾಲ್ ಮನ್ಪರೆಗೆ ತೂಡಂಡ ಅಕಲ್ನ ಫೋಟೋ ಅಂಡ್ ವಿಡಿಯೋ ತೂಡು. ಸೊ ಬಾರಿ ಪುಗಾರ್ತೆ ಪಡೆಯನಂಚಿನ ಟೀಮ್ ಬಿ ಕೆ ಕ್ರಿಯೇಷನ್. ಅಕಲಿಗೆ ಜೋರನ್ನ ಕೈ ತಟ್ಟಿದ ಆಶೀರ್ವಾದ.